ನಮಸ್ಕಾರ, ನಮ್ಮ ಆಟಿಲ್ಗನಿಕಲಿ ಸ್ವಾಗತ. ಇನಿ ನಮ್ಮ ಪದಂಗಿ ಬಟಾಟೆ ಗಶಿ ಮನ್ಪುನೆಂಚ ಅಂತುಕ ಸುರುಕು ನಮ್ಮ ಅರೆಪು ರೆಡಿ ಮನ್ಪೊಡು. ಐಕ್ ಒಂಜಿ ಮಿಕ್ಸಿ ಜಾರ್ಗ್ ಒಂಜಿ ಲೋಟದಾದ ತಾರಾಯಿ, 2 ಚಮಚದಾದ ಕೊತ್ತಂಬರಿ ಪೊಡಿ, ಅರ್ಧ ಚಮಚದಾದ ಜೀರಿಗೆ ಪೊಡಿ, 1 ಚಮಚದಾದ ಮುಂಚಿದ ಪೊಡಿ, ಒಂತೆ ಮಂಜಲ್, ಒಂತೆ ಪುಳಿ ಒಂದು ಮಾತ ಪಾಡ್ದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡಿಯೋಡು. ಒಂಜಿ ವೇಳೆ ಈ ಮಸಾಲೆ ಪೊಡಿ ಪೂರ ಇತ್ತು ಜಿಡ ಇಡೀ ಕೊತ್ತಂಬರಿ ಬೀಜ ಮುಂಚಿ ಬೊಕ್ಕ ಜೀರಿಗೆಯನ್ನು ಒಂಜಿ ಚಮಚದಾತ್ ಎಣ್ಣೆ ಬೊತ್ತದು ಬೊಕ್ಕ ಕಡಿಯೋಡು. ಇತ್ತೆ ಪ್ರೆಷರ್ ಕುಕ್ಕರ್ನ ಬೆಚ್ಚಗದೀದು ಐಕ್ ಮುಂಗೆ ಬತ್ತಿನ ಪದಂಗಿ, 3 ದಿನ ಬಟಾಟೆ, 3 ದಿನ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಬೊಕ್ಕ ಒಂಜಿ ಚಮಚದಾತ್ ಮುಂಚಿದ ಪೊಡಿ, ಒಂತೆ ಉಪ್ಪು ಬೊಕ್ಕ 2 ಲೋಟದಾತ್ ನೀರು ಒಂದು ಮಾತ ಪಾಡ್ದು ಮೀಡಿಯಂ ತೂಟು ಒಂಜಿ ವಿಸಿಲ್ ಆನ ಮುಟ್ಟ ಬೇರೆದಿಲೆ. ಇತ್ತೆ ವಿಸಿಲ್ ಆಯ್ನ ಬೊಕ್ಕ ಮುಚ್ಚಳಂಗೆತ್ತದು ಕಲಪುಲೆ. ಇತ್ತೆ ಗ್ಯಾಸ್ ಆನ್ ಮಂತದು ಅರೆಪುನ್ ಪಾಡ್ಲೆ. ಇತ್ತೆ ನೀರು ಪಾಡೋಡು. ಯಾನು ಮುಲ್ಪ 1 ಲೋಟದಾತ ನೀರು ಪಾಡ್ದೆ. ನಂಗೆ ಕಜಿಪು ಹದ ದಪ್ಪ ಎಪ್ಪೋಡು ಅಂಚ ತೂದು ನೀರು ಪಾಡ್ಲೆ. ಉಪ್ಪು ಪಾಡ್ದು ಸಮ ಕಲತದು ಒಂಜಿ 5-6 ನಿಮಿಷ ಮೀಡಿಯಂ ತೂಟು ಬೇರೆದಿಲೆ. ಇತ್ತೆ ಕಜಿಪು ಕೊಜೆಂದು ಬಂದಾಗ ಐಕ್ ಗರಂ ಮಸಾಲೆ ಪಾಡ್ದು ಕೂಡ ಒಂಜಿ 4 ನಿಮಿಷ ಅಂಚನೆ ಬೇರೆದಿಲೆ. ಇತ್ತೆ 4 ನಿಮಿಷ ಆಯ್ನ ಬೊಕ್ಕ ಕಜಿಪುನ್ ಕಲತದು ಗ್ಯಾಸನ್ನು ಸ್ವಿಚ್ ಆಫ್ ಮನ್ಪ್ಲೆ. ಇತ್ತೆ ನಮ್ಮ ಪದಂಗಿದ ಗಶಿ ರೆಡಿ ಉಂಟು. ಇತ್ತೆ ಐಕ್ ಒಗ್ಗರಣೆ ಪಾಡೋಡು. ಐಕ್ ಒಂಜಿ ಪಾತ್ರೆ ಬೆಚ್ಚಗದೀದು ಐಕ್ 2 ಚಮಚದಾದ ಎಣ್ಣೆ ಪಾಡ್ಲೆ. ಎಣ್ಣೆ ಬೆಚ್ಚ ಆನಾಗ ಐಕ್ ಸಾಸಿವೆ ಪಾಡೋಡು. ಸಾಸಿವೆ ಪುಡಾನಾಗ ಐಕ್ ಗುದ್ದುದಿನ ಬೆಳ್ಳುಳ್ಳಿ ಪಾಡ್ಲೆ ಬೊಕ್ಕ ನುಂಗೆಲ್ ಮುಂಚಿ ಪಾಡ್ಲೆ. ಗ್ಯಾಸನ್ನು ಆಫ್ ಮಂತದು ಐಕ್ ಬೇಸೊಪ್ಪು ಪಾಡೋಡು. ಇತ್ತೆ ಈ ಒಗ್ಗರಣೆಯನ್ನು ನಮ್ಮ ಕಜಿಪುಗ್ ಪಾಡೋಡು. ಇತ್ತೆ ರುಚಿಯಾಯನ ಪದಂಗಿ ಬಟಾಟೆ ಗಶಿ ರೆಡಿ ಉಂಡು. ಉಂದೆನು ಇಡ್ಲಿ, ದೋಸೆ, ಮೂಡೆ, ಚಪಾತಿ ಬೊಕ್ಕ ನುಪ್ಪು ತೊಟ್ಟು ತಿಂದ್ರೆ ಭಾರಿ ಲೈಕ್ ಆಪುಂಡು. ಒರ ಟ್ರೈ ಮಂತುದುಲೆ.